ಹರೇ ಕೃಷ್ಣ, ಶುಭ ದಿನ ಮಾಡ್ತಾರೆ. ಪುಳಿಯೋಗರೆ ತಿನ್ನೋದಿಲ್ಲ. ಹಣ್ಣಿನ ರಜೆ, ಹೋಮ್ವರ್ಕ್ ಬರೆಯೋದಿಲ್ಲ. ಅದು 2 ದಿನ ಹೋಮ್ವರ್ಕ್ ಬಾಕಿ ಅಂಚ ಬೊಕ್ಕ ನಮ್ಮೆಲ್ಲಗೆ ಬಾಚನ್ನೆ ಬೈದರು. ಆರ್ನ ಮಜ್ಜಿ ಮೇಲೆ ಹಾಕಜ್ಜಿ ಕೊಯ್ಯಾಗ ಅದಂಜಿ ಬಂದಿತ್ತದ ನಿಕ್ಲಡ. ಅರೆ ಮದುವೆ ಆಪ್ನವ್ರು ಏನಂತದ್ದು ಮದುವೆ ಆಗುದಿಪ್ಪು ನನ್ನ ಸಬ್ಸ್ಕ್ರೈಬರ್ ಅನ್ನು ಸುಜಾತ ಸಾಲೆತ್ತೂರು ಒಂದು. ಹಾಯ್ ಸುಜಾತ, ಈಗ ನಾ ಮದಿಮೆ ಆಪುನಾರು ಬೈದಿರ ನಮ್ಮೆಲ್ಲಡೆ ಪುಳಿಯೋಗರೆ ತಿನ್ನೋದಿಲ್ಲ, ಪುಳಿಯೋಗರೆ ಕೊಡ್ತಾರೆ. ಈಗ ಒಂತ ಒಂತ ಯಾವ ಬಂದರು ಯಾನ್ ಚೂರು ಗಟ್ಟಿ ತಿನ್ನಲ್ಲ. ನನ್ನ ಮದಿಮೆ ಆತ ಬಂದು ಪಾತ್ರ ಒಂದಿಲ್ಲ ಪಾತ್ರ ಪಾವೆ ಬಾ ಇಡೇ ಬೆಲೆಗೆ ಚೂರು ಇಡೇ ಬೆಲೆ ಎಂದ ಎಂಕ ಸ್ಪೆಷಲ್ ಟ್ರೀಟ್ ಅವಡು ಮದಿಮೆದ ಲೆಕ್ಕಾಡು ಏನಂತದ್ದು ಮದಿಮೆ ಹಬ್ಬನ ತಾರು ಮಲ್ಲ ಟ್ರೀಟ್. ಎಣ್ಮ ತಾರೀಕಿಗೆ ಮದಿಮೆ ಮಾತಿರಲ್ಲ ಬಲ್ಲೆ ಅರ್ನ ಲೆಕ್ಕಡೆ ಅನ್ಲೆಪ್ಪೆ ಧನಿಕುಲ್ದಾಯೇ ಈರ್ ಕೊರಡು ಎಂಕ ಆರ್ ಪಾಪ ಎಣ್ಣೊಂಜಿ ಯೂಟ್ಯೂಬರ್ ಮುಲ್ಲೇರ್ ಪಂಡದು ಮದಿಮೆ ಅವನ್ ಇಪ್ಪುನು ಏನಂತ ತೂವಲ್ಲಿ ಎತ್ತದಿ ನಾನು ಅಂದ ಆಡೆಲ್ಲ ಏನು ಅಂತಲ್ಲ ಎಂಗೇಜ್ಮೆಂಟ್ಗೆ ಕೇಳ ಕೇಳ ಆಡಗೆಲ್ಲ ಎಂಡತ್ತೆ ಇಡು ಭಾರತ ತೂತು ಏನನ್ನು ಅಂತೀನಿ ಆಡಗೆಲ್ಲ ಅಂಡ ಏನಂತದತ್ತ ಬರಂದಿಪ್ಪ ಈಗ ಎಂಕ್ ಕೊರಡು ಟ್ರೀಟ್. ಕೊರ್ಕ ಗಮ್ಮತ್ರೆ ಕೊರ್ಕ ಬರಡು ಮಾತ್ರ ಮಾತಾಡ್ಲ. ಹಾ ಬರ್ತಾ ಎಂಕಲ್ ನಾವೇತ ಒಂದು ಕೊರಿಯಾನ ಯೋಗಿತ ಆಂಟಿಗ ಕೃಷ್ಣ ಯೋಗಿತಕ್ಕಾಗ ಸಿರಪ್ ಕೊಡೋದಿಲ್ಲ ಬಟ್ಟಲ್ ಗಾಡಿಯನ ಯೋಗಿತಕ್ಕ ಪುಳಿಯೋಗರೆ ಅಂದ್ರೆ ಕೃಷ್ಣ ಬೋದು ಸಿರಪ್ ನಾರ್ನ ಬಟ್ಟಲ್ ಗಾಡಿ ಆಯ್ತು ಚೂರು ಜ್ವರ ಇತ್ತು ಕೊಡಂತ ಸಿರಪ್ ಕೊರ್ನೆ. ಕೃಷ್ಣ ಹನಿನಾ ಕೊಡವಲು ಹನಿಗೆ ಸರ ಕೊರ್ದೆ ಇತ್ತು ಕೆಬಿತ ತಿಕ್ಕಿತ್ತು ನಾನು ಪಾಡ್ದ ಬಂದಲ್ಲ ತೂಲ ತಿಕ್ಕ ಅಂದು ನಮ್ಮ ಅಂದು ಎಂಕ್ಲೆಗ್ ಪೇರ್ದ ಟಿಪ್ಪೊಡು ವರ್ಷ ವರ್ಷ ಮೀಟಿಂಗ್ ಬಿಡತ್ತೆ. ಅಂಚೆ ಈ ಸಲ ಈ ಬಾಜನ ತಿಕ್ಕುದಿನಿ ಕಜಿಪು ಮಲ್ಪುನ ಬಾಜನ ತಿಕ್ಕುದುಂಡು. ಅಂಚೆ ಫಸ್ಟ್ ಟೈಮ್ ಆನೈಟ್ ವೆಜ್ಜೆ ಮಲ್ತೊಂದಿಲ್ಲ, ವೆಜ್ಜಿಗಿಂತ ದೀತೆ ಆ ಬಾಜನನ್. ಅಂಚೆ ತೌತೆ ಬಟಾಟೆ ಪೂರ ಪಾಡ್ದು ಒಂಜಿ ಕೊದ್ಯೋಲ್ ಮಲ್ಪುಗ ಅಂದ್ ಐನ್ ಕೃಷ್ಣ ದೇವರಿಗೆ ನೈವೇದ್ಯ ದೀವೊಡುಂದು ಮಲ್ತೊಂದುಲ್ಲೆ. ಶೆಲ್ಫ್ ಒಂಜಿ ಆವೊಡುಂದು ಏಪಡ್ದಿಂಚಿ ಪನೊಂದುಲ್ಲೆ ನಲ್ಲ ಸುದ್ದಿಡಿಜ್ಜೆರುಂಬೆರ್ ಬಾಜನ ಒಂತೆ ಉಂಡು ಐನ್ ದೀವರ ಪ್ಲೇಸ್ ಇಜ್ಜಿ ಎಂಕ್ಲ ಅಡಿಗೆದ ರೂಮ್ಡು. ಅಂಚ ಒಂಜಿ ರಡ್ಡ್ ಶೆಲ್ಫ್ ಮಲ್ಪೊಡು ಕಿನ್ಯ ಕಿನ್ಯ ಇತ್ತೆ ತೌತೆ ಪೂರ ಮಲ್ತಾಂಡ್. ನನ ಇತ್ತೆ ವೀಡಿಯೋ ಕಂಟಿನ್ಯೂ ಮನ್ಪೆರೆ ಆಪುಂಡು ಇಜ್ಜ ಗೊತ್ತುಜಿ ಎಂಕ್. ನನ ಕಜಿಪಾಯಿ ಬೊಕ್ಕ ದೇವೆರೆಗ್ ದೀವೊಡು ಎಂಕ್. ಹರೇ ಕೃಷ್ಣ. ಇನಿ ಬೇಗ ಆಂಡ್ ಬೇಲೆ ಕೃಷ್ಣ ಇಜ್ಜೆ ಅಂಚಾದ್ ಬೇಲೆ ಪೂರ ಆದ್ ಇನಿ ಜಪ್ಪೆರೆ ಪೋಯಿಜಾಂಡ್ ಒರ ಕಡಿಮೆ ಮಧ್ಯಾಹ್ನ ಜೆಪ್ಪುನ ಬಟ್ ಕೋಡೆ ಇತ್ತೆ ಕೃಷ್ಣನ್ ಜೆಪ್ಪನ ಅಂಚ ಇನಿ ಚೂರು ಕಣ್ಣು ಬಟ್ ಇನಿ ಏನು ಜೆಪ್ಪುಜಿ ಅದೇ ಪಂಡ ಇನಿ ಏಕಾದಶಿ ಏಕಾದಶಿ ತಾನಿ ಜೆಪ್ಪೆರ ಬಲ್ಲಿ ಬೊಕ್ಕ ಆನಿ ನಮ್ಮ ಟೈಮ್ ತಿಕ್ಕೊಂಡತೆ ಇತ್ತೆ ಫ್ರೀ ಬೇಲೆ ಪೂರ ಅದು ಫ್ರೀ ಆಯಿ ಬೊಕ್ಕ ನಮ್ಮ ಭಗವಂತನ ಜಪ ಮಲ್ಪೊಡು ಇಜ್ಜಿಂಡ ಭಗವಂತನ ಬಗ್ಗೆ ತೆರಿಯ ನೋಡು ಅಂಚ ಚೂರು ಒಂಜಿ ರಡ್ಡ್ ರೌಂಡ್ ಜಪ ಮಲ್ತೆ ಬೊಕ್ಕ ದೇವೋತ್ತಮ ಪರಮ ಪುರುಷ ಕೃಷ್ಣ ಪುಸ್ತಕ ದೆತ್ತೊಂದಿತ್ತೆತ ಇನ್ನು ಒಂತೆ ಓದುದು ಮುಗಿತದೆ. ಈ ಒಂಚೂರು ಓದುಗ ಅಂದ್ ಒಂಜಿ 3 ಗಂಟೆ ಮುಟ್ಟ ಓದುದು ಬೊಕ್ಕ ಕುಂಟರ್ದೆರೆ ಉಂಡು ಕುಂಟರ್ದೊಡು ಬೊಕ್ಕ ಜೋಕುಲು ಬರ್ಪೆರತ ಅಂಚ ಚೂರು ಓದುಗ ಅಂದ್. ಏಕಾದಶಿ ತಾನೆ ಅಂಚನೆ ಮಾತೆರ್ಲ ಫಲಹಾರ ದೆತ್ತೊನ್ನಕ್ಲು ಫಲಹಾರ ದೆತ್ತೊನೊಲಿ ಇಜ್ಜಿಂಡ ಉಪವಾಸ ಮನ್ಪೊಲಿ. ಉಪವಾಸ ಮಲ್ತುದು ಆನಿ ದೇವೆರೆನು ದೇವರಿಗೋಸ್ಕರ ಆ ದಿನ ದೀವೊಡು ನಮ ದಾದ ಪಂಡ ಇಡೀ ಲೈಫ್ ನಮಗೋಸ್ಕರ ಒಂದು ಮಲ್ಪ ಬಟ್ ಆನಿ ಒಂಜಿ ದಿನ ಆಂಡಲ ದೇವರಿಗೋಸ್ಕರ ನಮ್ಮ ಆ ದಿನನ ಸಮರ್ಪಣೆ ಮಲ್ಪೊಡು ಡೈಲಿ ಮಲ್ಪೊಡು ಬಟ್ ಆಪುಜಿ. ಸೊ ಅಂಚದ ಆನಿ ಒಂಜಿ ದಿನ ಆಂಡಲ ಆನಿ ಕೃಷ್ಣಗ ಮಸ್ತ್ ಇಷ್ಟ ಆಯಿನ ದಿನ ಆನಿ ಏಕಾದಶಿ ವ್ರತ ಮಲ್ತಿನ ಮಸ್ತ್ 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 ಎಡ್ಡೆ. ಸೊ ಅಂಚಾದ್ ಕೃಷ್ಣನ ಬಗ್ಗೆ ಇತ್ತು ಚೂರು ಓದೋಡು ಎಂಕ್ ಓಕೆನಾ. ಓದುದು ನನ ನಿಕ್ಲೆಗ್ ಬಯ್ಯಗ್ ತಿಕ್ಕುವೆ ಜೋಕುಲು ಬತ್ತಿ ಬೊಕ್ಕ ನಿಕ್ಲೆಗ್ ಅಂತ ತಿಕ್ಕುವೆ. ಕೃಷ್ಣಡ ಮಸ್ತ್ ದಿನ ಆಂಡತ ಸರಿಟ್ ಪಾತೆರ್ಪ ಒಂದು ಅಂಚಾದ್ ಯಾನ್ ಮಂದಿರ ಪಿದಾಯಿ ಪಾಡ್ದೆ ಬರ್ಸ ಬತ್ತ ನಿಟ್ನೆಟ ದೊಂಬಿತ್ತುಂಡು ಮೂಲ ದಪ್ಪ ಮಂದಿರಿ ಅವು ಮುರನೆ ಅಮ್ಮ ಎಂಕ್ಲು ಇಜ್ಜಾಂಡತ ಅಪಗ ಪಚ್ಚನಕ್ಲು ಮೂಲ್ ಜೈದಿತ್ತೆರ್ ಪಚ್ಚನಕ್ಲು ಮೂಲ್ ಜೈದಿತ್ತೆರ್ ಮಂದಿರಿ ಪೂರ ಅರ್ಧ ಪಾಡಿಯೆ ಕೋಡೆ ಎದ್ದು ಕುಂಟು ಅರ್ಧೆರ ಗೊತ್ತುಂಡ ಯಾನೆ ನಮ್ಮ ಕುಂಟು ಪೂರ ವಾಷಿಂಗ್ ಮಿಷಿನ್ಗ್ ಪಾಡುಜಿ ಹಾಳಾಪುಂಡು ಅವು ಪ್ಯಾಂಟ್ದ ಎಲಾಸ್ಟಿಕ್ ಪೂರ ಲೂಸ್ ಆಪುಂಡು ಬೊಕ್ಕ ಥ್ರೆಡ್ಡಿಂಗ್ ಪೂರ ಇತ್ತಂಡ ಎಂಬ್ರಾಯ್ಡ್ರಿ ಪೂರ ಇತ್ತಂಡ ಪೋಪುಂಡವು ಅಂಚ ಪಾಡುಜಿ ಉಂಡು ಮಂದಿರಿ ಡ್ರೈಯರ್ಡ್ ಪಂಡ ಬೇಗ ನುಂಗುಂಡತ ಏತ್ ಕುಂಟುದಿಲ್ಲ. ಅವಳ ಉಂಡು ಕುಂಟು ಮಸ್ತ್ ಅರ್ಧರಿತ್ತನು ಕೋಡೆ ಬಯ್ಯನಗ ಅಂಚ ಅದು ಕೋಡೆಲ್ಲ ವ್ಲಾಗೆ ಮಲ್ದಿಜ್ಜು ಒಂತೆ ಮಲ್ತೀನಿ ಆತೆ ಬೊಕ್ಕ ಮಲ್ಪೆರೆ ಪೋಯಿಜ್ಜನ್ನು ದಾದ ಮಲ್ಪಿನ ಟೈಮಿ ತಿಕ್ಕುಜತೆ ಇಲ್ಲದ ಬೇಲೆ ಅವು ಉಂದಾನಗ ದಾದ ಮಲ್ಪಿನ ಗೊತ್ತಾಪುಜಿ ಬೊಕ್ಕ ನಿಕ್ಲೆ ಪೂರ ಇಷ್ಟ ಆಂಡ್ ಇನ್ನು ವ್ಲಾಗ್ ಮುರಾಣಿದ ಪೂರ ಗಟ್ಟಾಗ ಪೋಯಿನ ನಮ ಎಂಕ್ಲ ಖುಷಿ ಆಂಡ್ ಮಸ್ತ್ ಪೋದು ಪಾತೆರೆಂಗ್ಲ ಮೀಟ್ ಆಯಿನ ಅವಳ ಮಾಗುಂಡಿಗೆ ಪೋಯತ್ತ ಅವು ಮಸ್ತ್ ಖುಷಿ ಆಂಡ್ ಉಂಟಾಕ ಏನು ಪೂರ ಮಾರೇನು ದೊಡ್ಡಮ್ಮನು ಸರೋಜ ದೊಡ್ಡಮ್ಮನು ಮುರಾಣಿ ಮದ್ಮೇಲೆ ಅವಳು ಮೀಟ್ ಆಗುತ್ತೆ ಬಟ್ ಅಕ್ಲೆ ಇಲ್ಲ ಜನ ಹೊರಲ್ಲ ಪೋದಿಜ್ಜಾನ್ ಪುಟ್ಟಿ ಹೋಗ್ತಾ ಫಲ್ಗುಣ ಹಿಡಿತುದು ಗೊತ್ತು ಬಟ್ ಅಕ್ಲೆ ಇನ್ನಡೆ ಪೂರ ಏನು ಪೋದಿಜ್ಜಾಂಡ್ ಸೊ ಪೋದು ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಅಂಡ್ ಮಸ್ತ್ ಖುಷಿ ಆಂಡ್ ಅಂಚನೆ ಅತ್ತಿಗೆನೇ ಇಲ್ಲಡೆಗ್ಲ ನವೀನ ಅತ್ತಿಗೆನೇ ಇಲ್ಲಡೆಗ್ಲ ಪೋದು ಮಸ್ತ್ ಖುಷಿ ಆಂಡ್ ಗ್ರೂಪ್ ಅವರ ಅಂಚ ಬೂತಗು ಪೂರ ಆಂಡನೆ ನಮಕ್ ರಿಲೇಷನ್ ಪೂರ ದಿಕ್ಕು ಐಕೋಸ್ಕರನೇ ಬೂತಾಗ ಮಲ್ಪುನಗೆ ವರ್ಷಾಡೋರ ಅಪಗ ಮಾತಾ ಫ್ಯಾಮಿಲಿ ಒಂಜಾಪೇರು ಜನ ನಮ್ಮ ಫ್ಯಾಮಿಲಿ ಒಂಜಾಪುನನೆ ಕಡಿಮೆ ತೋಲ್ ತಿಕ್ಕ ನಮ್ಮ ಇಂಚ ವರ್ಷವರ ಬೂತಗು ಪೂರ ಆಂಡ ನಾಗನ ಬೂತಗು ಪೂರ ಆಂಡ ಮಾತು ದಿನ್ನಿರ್ಲ ಬರ್ತೀರ ಅಪಗ ಮಾತಿರ್ಲ ನಮಕ್ ತಿಕ್ಕುವರು ಅವಾಗ ಒಂದು ಬಾಂಡಿಂಗ್ ಪೂರ ಜಾಸ್ತಿ ಆಪುಂಡು ఒక ಪರಿಚಯ ಜನಕ್ಕೆ ಪೂರ ಪರಿಚಯ ಆಪೇರು ನಮ್ಮ ಫ್ಯಾಮಿಲಿ ಓಲು ಇಪ್ಪೇರು ಎಂಚ ಇಪ್ಪೇರು ಪೂರ ಗೊತ್ತಾಪುಂಡು ಎಂಕ್ಲಂತೂ ಗಟ್ಟಡ್ದು ಬತ್ತಿ ಬೊಕ್ಕ ಫುಲ್ ಕಾಂಟ್ಯಾಕ್ಟ್ ಪೋದಿತ್ತನು ಮಾತೆರ್ನಲ ಇತ್ತ ಇತ್ತ ಚೂರು ಮಾತೆರ್ಲ ತಿಕ್ಕೊಂದಿಲ್ಲ ಒಂಜಿ ಖುಷಿ ಉಂಟು ಖುಷಿ ಆಪುಂಡು ಮಾತೆರ ಪೂರ ಕಾಂಟ್ಯಾಕ್ಟ್ ಕೂಡ ಒಂದುಂಡತ್ತ ಅಂಚಾಗ ಓಕೆ ಸರಿ ನಾನು ಜಾಸ್ತಿ ಪಾತೆರ ಪೋಪುಜಿ ಓಕೆ ವೃಂದಾವನದ ಬಗ್ಗೆ ಓದೋದು ನಾನಿತ್ತೆ 25 ಚಾಪ್ಟರ್ದಲ್ಲಿ ವೃಂದಾವನದಲ್ಲಿ ವಿನಾಶಕರ ಮಳೆ ಖುಷಿ ಆಪುಂಡು ಈ ಪುಸ್ತಕ ಓದರ ಕೃಷ್ಣನ ಬಗ್ಗೆ ತುಂಡು ಗೊತ್ತುಂಡು ನನಗೆ ಮಸ್ತ್ ಖುಷಿ ಆಪುಂಡು ಓದರ ನಿಕ್ಲ ಪ್ಲೀಸ್ ಟ್ರೈ ಮಲ್ಪುಲೆ ದೆತೊನ್ಲೆ ದೇವೋತ್ತಮ ಪರಮಪುರುಷ ಕೃಷ್ಣ ಅಂದು ಯಾನ್ ಅಮೆಝಾನ್ ದೆತೊಂದು ಸಾರಿ ಅಮೆಝಾನ್ಲ ಉಂಡು ಉಂದು ಯಾನ್ ಬಟ್ ಮೂಲು ಆನಿ ಸುರತ್ಕಲ್ಕ್ ಓದಿತ್ತತ ಪ್ರೋಗ್ರಾಮ್ಗು ಇಸ್ಕಾನ್ದಕ್ಲ ಅಪಗ ಮೂಜಿ ಬುಕ್ ದೆತ್ತೊಂದು ಯಾನ್ ಮೂಜಿ ಉಂದೊಂಜಿ ಬೊಕೊಂಜಿ ಭಗವದ್ಗೀತೆ ಮಲ್ಲ ಬುಕ್ ದೆತ್ತೊಂದು ಎಲ್ಲಿಯ ಬುಕ್ ಎಂಡೆ ಇತ್ತಂಡು ಅಂಚ ಶ್ರೀ ಶ್ರೀಮದ್ ಶ್ರೀ ಶ್ರೀಮದ್ ಎಂ ಸಿ ಭಕ್ತಿವೇದಾಂತ ಸ್ವಾಮಿ ಪ್ರಭುಪಾದ ಸಂಸ್ಥಾಪಕರು ಮತ್ತು ಆಚಾರ್ಯರು ಅಂತಾರಾಷ್ಟ್ರೀಯ ಕೃಷ್ಣ ಪ್ರಜ್ಞಾ ಸಂಘ ಇಸ್ಕಾನ್ದ. ಸೊ ದೆತ್ತೊಂದು ಅಮೆಝಾನ್ ಎಲ್ಲ ಉಂಡು ಫೋನ್ ಲಿಂಕ್ ತಿರ್ತು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಾಡ್ದಿತ್ತು ಅಮೆಝಾನ್ ತೆತ್ತೊಂದು ಓದಿಲೆ ಪೂರ ಬುಕ್ಕೆಲ್ಲ ತಿಕ್ಕೊಂಡು ಭಗವದ್ಗೀತೆ ಭಾಗವತಮ್ ಅವ್ರನ್ನ ಮಸ್ತ್ ಪುಸ್ತಕ ಉಂಡು ಶ್ರೀಲ ಪ್ರಭುಪಾದರ್ನ ಐನ್ ಪೂರ ದೆತ್ತೊಂದು ಓದಲಿ. ಓಕೆನಾ? ಓಕೆ ಅಪ್ಪ ನಾನು ಓದೊನ್ಮೆ. ಬಾಯ್ ಬಾಯ್. ಹರೇ ಕೃಷ್ಣ. ನೀನಕ್ಕೆ ಬಿತ್ತದಿಲ್ಲ ಅದ ನೀನಕ್ಕೆ ಬಿತ್ತ ಚೇಂಜ್ ಅದು ಚೇಂಜ್ ಚೇಂಜ್ ತೋಜುವ ಬಾಲೆ ಮೂಲುಂಡ ಸೊರೆ ಕೊಟ್ಟು ಕೃಷ್ಣ ಕಂಪಾಸ್ ಉಂಡು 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 ಅಲ್ಲಿ ಸುಳ್ಳು ಪಣ್ಣ ಬಾಟ್ಲಿ ನೀನ ಇಲ್ಲಿ ಶೇಪ್ ಚೇಂಜ್ ತುಕಾನ್ ಇಂಚಿ ಉಂಡು ಉಂಡು ನೀನ ಇಯರ್ ರಿಂಗ್ ಚೇಂಜ್ ಆಗ್ತುಂಡು ಒಡ ಹಾಸ್ಪಿಟಲ್ ಹೋದಿತ್ತಿರತಾ ಅಂಚ ಕಟ್ಟಡ ಪೊಸತ್ತಿತ್ತು ನಿನ್ನವೇ ತಿಂಕ್ ಅಲ್ಲಿಜ್ಜಿ ಹಾಸ್ಪಿಟ್ಲ್ ಪೋದಿತ್ತಾರತಾ ಅವಳು ಬಂಗಾರದ ಸರಕ್ಕೆ ಬಿತ್ತ ಶಪ್ಪ ಆದ ಚೊರೆ ಕೃಷ್ಣ ಮಲ್ಲೊಂಜಿ ನೋಚವನ ಸರ ಕೆಬಿತ್ತ ಪೂರ ದೆತ್ತಿ ದಿಪ್ಪೇರು ಅಂಚ ಅವಲ್ಲ ಕೆಬಿತ್ತ ಪಾಡ್ರ ಬಂಗ ಅಂಚ ಪಾಡ್ದಿಚ್ಚಿ ಎನ್ನಗೆ ಬಿಟ್ಟಿತ್ತು ನಾಳೆ ಕೊರಿಯೆ ದಾದಾ ಪ್ರೇಯರ್ ಅಂದಿತ್ತುಂಡು ಅಲ್ಲುಂಟು ನಿತ್ತೆ ಎನ್ನಂತ ಏನಂತದ್ದು ಬಾಯ್ ಅಂದ ಕೃಷ್ಣ ಅಕ್ಕಗೆ ಬಾಯ್ ಮಲ್ತಾರೆ ಇರು ಹನಿಗ ಅಲ್ಲಿಗೆ ದಮ್ಮು ಕಟ್ಟುನ ಚೂರು ಪ್ರಾಬ್ಲಮ್ ಹನಿಗ ಪಾಗಡ್ ದಿಂಚಿ ಅಂಚ ಡಾಕ್ಟ್ರಿಗೆ ತೋಜದಿತ್ತ ಕೋಡೆ ಫುಲ್ ಎಕ್ಸರೆ ಪೂರ ದೆಪ್ಪ ಇರೋದು ಅದನ್ನ ಪ್ರಾಬ್ಲಮ್ ಉಂಡ ಅವು ದುರ್ಮಾಂಸ ಪೂರ ಬರ್ಪುಣತ್ತೆ ಅಂಚ ಬಟ್ ತೊಂದರೆ ಇಜ್ಜಿಗೆ ಚೂರು ಬ್ಲಡ್ ಅಲರ್ಜಿ ಉಂಡು ಅಂಚ ಅದು ಕೇರ್ಫುಲ್ ಆದಿಪ್ಪೊಡು ಬಂತೇವೆ ಮಂತೇರಿ ಪೂರ ಚೇಂಜ್ ಮಲ್ಪೊಡಿಗೆ ನಾಯ್ದ ರೋಮದ ಪೂರ ಪಾಯರ ಬಲ್ಲಿಗೆ ಅಂಚ ಪೂರ ಮಸ್ತ್ ಉಂಡು ಎಂಕ್ಲೆ ಪೋಡಿಗೆ ಅದಿತ್ತುಂಡು ಅವು ದುರ್ಮಾಂಸ ಪೂರ ಬತ್ತುಂಡು ಆಪ್ರೇಷನ್ ಪೂರ ಅವಡತ್ತ ಅಂಚ ಬಟ್ ತೊಂದರೆ ಇಜ್ಜಿ ಅಂಚ ಅವ ಎಂಕ್ ಬಚ್ಚಿನ ಮೇಲೆ ತಟ್ಟೊಂದು ಮಲ್ಲ ಬ್ಯಾಗ್ ಉಂಡು ದೇವರ ದಿನ ನಿತ್ತಲೆಕು ನನ್ನ ಎಲ್ಲಂಜಿ ಪರೀಕ್ಷೆಗೆ ಆಜಿ ತಾರೀಕಿಗೆ ಅಬ್ಬ ಅದು ಮನ್ಪುನು ಅಬ್ಬ ದೇವರೇ ದೇವರ ಎಡ್ಡೆ ಬುದ್ಧಿ ಕೊರಿಯ ಕೃಷ್ಣಗ್ ಯಾನ್ಲ ಕೃಷ್ಣಲ ಮ್ಯಾಚಿಂಗ್ ಕೃಷ್ಣಡ ಎ ಬಿ ಸಿ ಡಿ ಬರೆಪ್ಪ ಅನ್ನಿಲ್ಲ ಮಿತ್ತರ್ದು ಮನ್ಪು ಇಂಚನ ಮಿತ್ತದ ಬರ ತಿರ್ತಿ ಮುಟ್ಟ ಬರೋಡು ಇದೇ ಮುಟ್ಟು ಗುಡ್ಡು ಹಾಂ ಇತ ಕುಡರ ಬರಲ್ಲ. ಏ ಬರಲ್ಲ ಏ ನಾನಾರ ಬರೋಡು ನಾನಾರ. ಯಾನ್ ತೂಯಿಜತೆ, ಯಾನ್ ವಿಡಿಯೋ ಮಲ್ತಿಜತೆ. ಫಸ್ಟ್ ಎ ಬರಲ್ಲ. ಸರಿ, ಎ ಬರ. ಹಾ, ಎ. ಹಾಗೆ ಬರ ಬರಲ್ಲ ಇತ್ತಾಪುಂಡು. ಹಾ, ಅಂಚ. ಹಾ, ಎನ್ನ ಅಂಚಿ ಬರಡು. ಹಾ, ಅಂಚ. ಅಂಚಿಗೆ. ಹಾ, ಬರಕ್ಕ. ಗುಡ್ ಬಾಬು. ಬಿ ಎಂದು ಒಂದು. Next B. ಅವು ಮುಂಚಿನ ಊರುಂದಾಣ್ ಮಲ್ಲೆ. ಮಲ್ಲ ಆಡು. ಒಂದು ಒಂಚೂರು ಮಲ್ಲ ಇಪ್ಪುಂಟು. ಅಲ್ಲಿ ಬರಲ್ಲ, ಬರಲ್ಲ. ಬಿ ಬರಲಿ. ತಿತ್ತು ಮುಟ್ಟ ಬರುದು. ಹಾ, ಇದು ಸಿ ಸಿ. ಬರಲ್ಲ. ಸಿ ಓ ಸಿ ಅವತ್ತಾ? ಇಟ್ಟು ಬರಲ್ಲ ಓಲ್ಲ. ಹಾ, ಉಲ್ಟದಾನೆ. ಎಕಡೆ ಬ ಎಕಡೆ ಬಣ್ಣ. ಮಿತ್ತಿಡ್ದು ತಿರ್ತು. ಎಕಡೆ ಬಂಡಲ್ಲ ರಮ್ಮ. ಅಂಚ. ಹಾ, ಸೀತುಲೆ ರಡ್ಡು ಜನ ಜೆಪ್ಪೊಲಿ ಆತ್ ಮಲ್ಲ ಉಂಡು. ಹಾ, ಡಿ ಬರಲ್ಲ. ಹಾ, ಹಾ, ಯಾವ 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 ಮಸ್ತ್ ದೊಯ್ಪು. ಹಾ, ತಿರ್ತು ಮುಟ್ಟ ಬರಡು. ಮುಟ್ಟು ಸ್ಟಾರ್ಟ್ ಬಂತು. ಹಾ. ತಿತ್ತು ಮುಟ್ಟ ಬಂದು I ಮಿತ್ತಿರ್ದು. ಹಾ, ಬಾಬಾ. ಹ್ಮ್. ನಾನು ಹೋಗಲ್ಲ. ಇಜ್ಜಿ ಬರೆ, ನನಗೆ ಬರೆ, ನನಗೆ ಬರೆ ಇಜ್ಜಿ. ಎಂಕ್ಲ. ಎ ಬಿ ಸಿ ಡಿ ಬರಲ್ಲ ಕೃಷ್ಣ ಬಣ್ಣ. ಇಯೇ ಬರೆಯುಡು ಎ ಬಿ ಸಿ ಡಿ. ಬರಲ್ಲ. ಹಾ, ಈ ಬರಲ್ಲ, ಲೆಟರ್ ಬರಲ್ಲ. ಸರಪಟ್ಟು ಗುಡ್ಡತೈ. ಹಾ, ಒಂದು ಪೂರ ಎ. ಹಾ. ಫಸ್ಟ್ ಎ, ಎ ಫಾರ್ ಆಪಲ್. ಅಕ್ಲೆಗೆ ಆರೋ. ಅಂಚ ಚೇಂಜ್ ಆಯ್ತು ನಿಂಕಲ್. ಹಾ, ಅಂಚ ಕೈ ಬುಕ್ಕ. ಹ್ಮ್. ಹ್ಮ್, ಬುಕ್ ಎಂಚಿನ, ಬುಕ್ ಎಂಚಿನ ಬಂಡೆಲ್ಲ ಬೇಕಡೆ. ಓ. ಅವು ಎಂಚಿನ. ಹಾ? ಹಾ, ಏ ಆಂಡಿ. ಇದು ಎ ಆತಾ? ಹಾ, ಐದು. ಇದು ಎ ಆತಾ? ಒಂದು ಎಂಚಿನ? ಇದು ಎಂಚಿನ? ಆಯ್ತತ್. ಒಂದು ಎಂಚಿನ ಮರಯ್ಯ? ಎ ಆತಾ? ಒಂದು ಎ ಆತ, ಒಂದು ಎಂಚಿನ? ಅವ ಎಂಚಿನ ಬನ್ನೋಡು ಖಾಲಿ. ಎಂಚಿನ? ಬರ. ಬರೋಡು ಎಂಚಿನ? ನೆಕ್ ಪುದರ್ ಎಂಚಿನ? ಹಾ, ಯಾವ ನೆಕ್ ಪುದರ್ ಎಂಚಿನ? ಹಾ, ಪುದರ್ ಜೈಕ್. ಒಂದು ಎ ಆತೆ ಬಗ್ಗೆ, ಒಂದು ಎ ಆತೆ. ಎ ಆಯ್ಬೊಕ್ಕ. ಹಾ, ಗುಡ್. ಅವು ಬಿ ಇತ್ತೆ ಬರೇನಾ. ನೆಕ್ಸ್ಟ್ ಬಿ ಆಯ್ಬೊಕ್ಕ H A B. ಅವು ಎಂಚಿನ? ಎಂಚಿನ? ಹಾ, ಯಾವ ಯಾವ ಎಂಚಿನ? ಎಂಚಿನ ಅವು? ಸಿ, ಸಿ ಪನೋಡು ಬಾಯ್ಡ್. ಒಂದು ಬರೆ ಪುಣವೇನ್ ಪನ್ಪುಣ. ಅವು D, A B C. D ಎನ್ನ? ಆ ಬರಲ್ಲ ತುಕ. ಆ ಆ ಬರಲ್ಲ. ಇಂಚು ಇಂಚು ಬರಟ. ಆ ಅರಸ. ಇಂಚು ಬರಕ ಸೋಕು. ಆ ಆ ಬರಲ್ಲ. ಬರ್ಬೆ. ಬಂಗ ಅವು ಅಲ್ಪ. ಕಟ್ಟಿಗರು. ಫಸ್ಟ್ ಬರಪೆ ಬರಲ್ಲ. ರಡ್ಡ್ ಆ ಆ, ಒಂಜಿ ಆ, ಒಂಜಿ ಆ ಅಲಾಂಡೆ ಬರೆ ಈ ಆತೆ. ಆ, ಆತೆ. ಯಾವೈತೆ? ಕಲ್ಪದೀನಿ, ಆತೆ ಕಲ್ಪದೀನಿ. ಹಾ, ಬಲ. ಫಸ್ಟ್ ಆ ಬರಲ್ಲ. ಫಸ್ಟ್ ಸೊನ್ನೆ ಪಾಡುಡು. ಉಲ್ಟ ಸೊನ್ನೆ ಅತ್ತು. ಇಂಚಿಗೆ ಇಂಚಿಗೆ ಈ ದಾಯ್ತು. ಉಲ್ಟ ಪಾಡು. ಇಂಚ ಇಂಚ ಇಂಚುಂಟು. ಹಾ ಹಾ, ಇಂಚ ಕೊನತ್ತದು, ತಿರ್ತು ಕೊನತ್ತದು, ಇಂಚ ಮಲ್ತ ಎಲ್ಲ ರಜೆ ಆತ. ಎಲ್ಲ ಆಯಿ ಬರೆಕ್ಕ ಇತ್ತೆ ಪದ್ಯ ಪಲ್ಲೆ. ಒಂದು, ಎರಡು ಬಾಯಗೆ ಹಾಯು. ಬಾಳೆಲೆ. ಬಾಳೆಲೆ ಬಾಯಗೆ ಹಾಯು. ಹರಡು. ಮೂಯು ಮೂಯು ನಾಲ್ಕು ಅನ್ನ ಹಾಕು. ಒಂಬತ್ತು. ಐದು. ಐದು ಹಾಯು. ಆರು. ಬೇರೆ ಸಾಯು. ಏಳು. ಏಳು ಎಂಟು ಪಲ್ಲೆ. ಪಲ್ಯಕ್ಕೆ ದಂಡು. ಒಂಬತ್ತು ಹತ್ತು ಕೆಜ ಮುಗಿದೆತ್ತು. ಎಲೆ ಎಲೆ ಮುದಿರೆತ್ತು. ಎಲೆ ಮುಗಿದೆತ್ತು. ಒಂದರಿಂದ ಒಂದರಿಂದ ಹತ್ತು ಹೀಗಿತ್ತು, ಊಟದ ಆಟವು ಮುಗಿದಿತ್ತು. ಪಲ್ಲೆ ಬಣ್ಣದ ತಗಡು. ಅವೆ ಬಣ್ಣದ ತಗಲಿ. ತುತ್ತೂರಿ. ಆ, ಈ ತಿಪ್ಪುನ. ಹಾ. ಬಣ್ಣದ ತಗಲಿನ ತುತ್ತೂರಿ. ಬಣ್ಣದ ತಗಲಿ ತುತ್ತೂರಿ ಕಾಸಿಗೆ ಕೊಂಡನು ತಸ್ತೂರಿ. ಕಸ್ತೂರಿ. ಕಸ್ತೂರಿ. ಸರಿಗಮ ಪಗನಿಸ ಆಡಿದನು. ಊದಿದನು. ಊದಿದನು ಸರಿಗಮ ಪಗನಿಸ. ಸನಿದಪ್ಪ ಮಗರಿಸ. ಸರಿದಪ ಮದನಿಸ. ಹಾಡಿದನು. ಇದೆ ಮುಟ್ಟ ಉಂಡಿದೆ. ಕೃಷ್ಣೆ ಯೋಗಿ ತಕ್ಕ ನಡೆ ಪೋಯ್ ನಾನು ಪೆತ್ತಾಗ ನೀರು ಕೊರ್ಕ ಮತ್ತೆ ಪದ್ಯಕ್ಕೆ ಎಂಡುದಲ್ಲ ಇತ್ತು ಪದ್ಯದಿದ್ದು ನಲ್ತೊಂದುಲ್ಲೇರು ಪೂರ ಸೌಂಡ್ ಜೋರಿಗೆ ಎಂಡು ಒಂತೆ ಬರೆದು ಬಕ್ಕ ಯೋಗಿ ತಕ್ಕ ನಡೆ ಪೋಯ್ ಯೋಗಿ ತಕ್ಕ ನಡೆ ನೀ ಕಾಂಡೆ ಪೋದಿತ್ತೆ ಲಕ್ಕಿದ್ದು ಅಂತ ಬರ್ತನಿಗೆ ಆ ಪೋಪೆ ಬಂಡೆ ಯೋಗಿ ತಕ್ಕ ನಡೆ ಪೋಡ್ಚ್ ಬಂಡೆ ಅಂತ ಸ್ಕೂಲ್ ಲೇಟ್ ಆಪಂಡು ಬೊಕ್ಕ ಯೋಗಿ ತಕ್ಕ ಪೊಂಡೆರಿಗೆ ಪೋಲ ಬಯ್ಯಗ ನಿಕ್ಕೊಂಜಿ ಲಾಲಿಪಾಪ್ ದಿತ್ತಿಪ್ಪ ಅಂದು ಇತ್ತೆ ಪೋದು ಲಾಲಿಪಾಪ್ ತಿಂದದು ಡ್ಯಾನ್ಸ್ ಮಾಡ್ಕೊಂಡಿಲ್ಲೇರು ಅಜ್ಜರು ಪೋಂದಿಲ್ಲೇರು ಅವಳು ವಾಕಿಂಗ್ ಆಂಡು ಅರತ್ತ ಮುರಣಿ ಶ್ಯಾಮ ತೊರ್ತುದು ನಾನ್ ತೆಂಕ್ ಐಕ್ ಪುಂಡಿ ದಿಯೇನಾ ಪುಂಡಿ ಪುರ ದೀದನಾಗ ನಾನು ಪಿರ ಅವ್ರದ್ದು ಪೋಯೆ ಒಂಜಿ ತೊರಿಪಟ್ಟಿಗಿತ್ತ ಯಾನ್ ಶ್ಯಾಮಡ ಕೋಪ ಆದಿತ್ತೆ ಒಂಜಿ ದಿನ ಅತ ಶ್ಯಾಮ ಶ್ಯಾಮಡ ಪಾತೆರ್ದು ನಾನು ಇಜ್ಜಾನು ಒಂಜಿ ದಿನ ಅತ ಶ್ಯಾಮ ಒಂಜಿ ದಿನ ನಿಂಡ ಕೋಪ ಆದಿತ್ತ ತಾನೆ. ಶ್ಯಾಮ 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 ದಿನಾಲ ದೇವರ ಐಕ್ ದಿನಾಲ ಕಾಂಡಯಾನ ಮೂಜಿ ಪತ್ತಾಗ್ಲ ಅತ್ತೆ ದೇವರಿಗೆ ದಿನ ಫ್ರೂಟ್ಸು ನೈವೇದ್ಯನ ದೀದಿಪ್ಪ ಐನ್ ಬೊಕ್ಕ ಪ್ರಸಾದನ್ನ ಮೂಜೆಗೆಲ್ಲ ಕೊರ್ಪೆ ಅಲ್ತ ಬನ್ನಾಗ ಶ್ಯಾಮ ಅಂದೆಲ್ಲ ಎತ್ತುಂಡೆ ಅವಳು ಅಕ್ಕುದುಂತುಂಡು ನೀನು ನೀರು ಪರ್ಚು ಒಂಜೈಕ್ಲ ಬಾಜಲಿಜ್ಜ ನನ್ನ ಕತ್ತಲೆಗ್ ಪರ್ಪ ನನ್ನ 6 ಬತ್ತದು 8 ಗಂಟೆ ಅನ್ನಗೋರ ನೀರು ದೀಪುಂಡು ನೆಕ್ಕು ಒರೋರ ಪರ್ಪುಂಡು ಒರೋರ ಪರ್ಪ ಅತ್ತ ಶ್ಯಾಮ ಶ್ಯಾಮಗ್ಲ ಬಾಜಲಿಜ್ಜತ ಬಾಜಲ್ ಕಡಿಮೆ ಎನ್ನಂಚನಿ ಯಾನ್ ನೀರು ಪರ್ಪು ನಂದಿಜ್ಜತ ಅಂಚದು ಐಕ್ಲ ನೀರು ಪರಪುಜ ಇತ್ತೆ ಮರಿಯಲತ ಮರಿಯಲಡೆ ನೀರು ಪರಡುಂದು ಅಪ್ಪುಜಿ ಕೋರಿಲ್ತುಲೆ ಚಾಪಟ ದೀಪನು ಹೊರ ಬುಡ್ನಾಗ ಇಡೀ ಸುತ್ತು ಬಪ್ಪ ಎಕ್ಕಡೋರ ಕುಂಟಾರ್ದ್ಯ ಕೂಡ ಹನಿನ ಯೂನಿಫಾರ್ಮ್ ಅರ್ದೋಳ ಅಲ್ಲ ಒಂಜೇ ಜೊತೆ ಇಪ್ಪುನು ಅದಕ್ಕೆ ಪಂಡಾಕ್ಲ ಹೊಸ ಯೂನಿಫಾರ್ಮ್ ತಿಕ್ಕೊಡತ್ತೆ ಸೊ ಅಂಚದು ಪರತ್ ಒಂಜೇ ಜೊತೆ ಉಂಡು ಐಟೆ ಪಾಡುನ ಒಂಜಿ ಕೂಡ ಒಂಜಿ ಎಲ್ಲಿ ಆಪುಂಡು ಅಲ್ಲಿಗೆ ಅಂಚದು ತೂಪುಂದುಲಿ ಓಡ ಪಂತಿ ನಾನು ಪೋಪೆ ಉಚ್ಚತ ಪಂತಿ ಇಂಕ ನಾನು ಕಣಕ್ ಕಂಡ್ರೆ ಉಂಡು ಬೇಲೆ ಒಂಜಿ ಮುಗ್ಗಿ ನಿಜಿ ಹೇತು ಮುಲ್ ಅಲ್ತುಂಡಲ್ಲ ಒಂತೆ ಪೊರ್ತು ಕೃಷ್ಣನ್ ಓದಾಯನಾ ನಾನು ಚೂರು ಬೇಲೆ ಉಂಡು ಏನು ಪೂರ ಮಲ್ತೊನುಡು ಬೊಕ್ಕ ತಿಕ್ಕ ಆ್ಯಕ್ಚುಲಿ ಇತ್ತು ವೀಡಿಯೋ ಪಾಡಿ ಆಯ್ತು ಐಟ್ ಕೆಲವು ವೀಡಿಯೋ ಡಿಲೀಟ್ ಆತುಂಡು ಅದಕ್ಕೆ ಪಂಡ ಫುಲ್ ಸ್ಪೇಸ್ ಆದಿತ್ತಾನೆ ಅಂದಾದ ಮಲ್ತೆ ಬೊಡ್ಚಂದ ವೀಡಿಯೋನ ಪೂರ ಡಿಲೀಟ್ ಮಲ್ತೆ ಐಟ್ ಒಂಜಿ ರಡ್ಡು ಮೂಜಿ ವೀಡಿಯೋ ಡಿಲೀಟ್ ಆಂಡು ಬೇಜಾರಾಂಡು ಇಂಕೊಂಜಿ 25 ನಿಮಿಷದ ವೀಡಿಯೋ ಇತ್ತು ನಾವು ಇತ್ತು ಇತ್ತೆ ಆಂಡ್ ಇತ್ತು 18 ಮಾನ 17 ನಿಮಿಷದ ವೀಡಿಯೋ ಆಂಡ್ ಒರೋರು ಅಂಚನೆ ಒರೋರೇನು ಏತ್ ಡಿಲೀಟ್ ಆತುಂಡು ಪಂಡ್ರೆ ಸಾಧ್ಯ ಇಜ್ಜಿ ಸರಿ ತೂ ಒಂದು ಪೊಪ್ಪೆ ಆಂಡಲ ಅವ್ರ ಅಡ್ಡೆ ಆಂಡಲ ಮಿಸ್ ಆಪುಂಡು ಲಾಯ್ಕ್ ಇತ್ತು ನಾವು ವೀಡಿಯೋ. ಓಕೆ ಅದು ಮಲ್ತು ಪೋಯಿನ ಪೋಂಡು ಓಕೆ ತಂಜಿ ಹಾಯ್ ಪಂಡ್ರೆ ಉಂಡು ಆ್ಯಕ್ಚುಲಿ ಬೇಶ್ವಿತಾ ಡಿಸೋಜ ಪನ್ಪುನಾರು ಮುರಾಣ ದಿಂಚಿ ಪನ್ನೊಂದುಲ್ಲೆರ್ ಹಾಯ್ ಪನ್ಲೆ ಹಾಯ್ ಪನ್ಲೆ ಇಂದ್ ಹಾಯ್ ಬೇಶ್ವಿತಾ ಅಂಚನೆ ಕಂಪ ಭಾಗ್ಯಕಾಲ ಪಂದಿತ್ತೆರ್ ಹಾಯ್ ಪನ್ಲೆ ಇಂದ್ ಹಾಯ್ ಇರೆಗ್ಲ ಓಕೆ ಮಾತೆರೆಗ್ಲ hi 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 ಬೇರ್ ಪೂರ ವೀಡಿಯೋ ತೂದು ಕಮೆಂಟ್ ಮಲ್ತೊಂದುಲ್ಲಾರೋ ಅಂಚನೆ ಸಪೋರ್ಟ್ ಮಲ್ತೊಂದುಲ್ಲಾರೋ ಮಾತೆರೆಗ್ಲ ಎನ್ನಲೆಕ್ಕಡ hi hi okay ಅಪ್ಪಂಡ ಈ ವ್ಲಾಗ್ ನೀಡಿಗೆ ಮುಗಿಪ್ಪೇನು ನೆಕ್ಸ್ಟ್ ವ್ಲಾಗ್ ಕೂಡ ತಿಕ್ವೆ ಆದ್ನೇಟ ಮಾತೆರೆಲ್ಲ ಖುಷಿಯಾದಿಪ್ಲೆ ಮಾತೆರೆಲ್ಲ ಖುಷಿ ಜೀವನ್ಲೆ ಜೈ ರಾಧೆ ಕೃಷ್ಣ ಹರೇ ಕೃಷ್ಣ ಹರಿ ಬೋಲ್ ಮಾತೆರೆಗ್ಲ. ಕೃಷ್ಣ ಕೃಷ್ಣ ಮುರಿ ಕೃಷ್ಣ ಕೃಷ್ಣ ಮುರಿ ಕೃಷ್ಣ ಕೃಷ್ಣ.